पण यान इंच ಬ್ಯಾಲೆನ್ಸ್ ಮಲ್ಪುಂಡು ಮಲಯಾಳ ತೂವೋಡು ತುಳುಳ ತೂವೋಡು ರಡ್ಡೇಕ್ಲ ಇಂಚ ವ್ಲಾಗ್ ಪಾಡುನಿ ಪಂದ್ ಇಂಕ್ ಐಡಿಯಾಸ್ ಇಜ್ಜಿ ಇತ್ತೆಲ ಇಜ್ಜಿ ದೇವೆರ್ನಾಜ ಸುಮಾರು ಜನ ಎನ್ನ ಕಾಂಟ್ಯಾಕ್ಟೆಡ್ ಉಪ್ಪುನಕಲ್ ಬೊಕ ಇನ್ಸ್ಟಾ ಇತ್ತಿನಕಲ್ ತೂದುಪ್ಪುವರು ದಾದ ಪಂಡ ಯಾನ್ ಕುಡೊಂಜಿ ಚಾನಲ್ ಸ್ಟಾರ್ಟ್ ಮಲ್ತದೆ ಮಲಯಾಳಿ ವ್ಲಾಗ್ ಸೊ ತುಳು ವ್ಲಾಗ್ ಫಿಟ್ ಮಲ್ತೊಂದು ಅವು ದಾಣೆ ಅಂಚ ಐಡಿಯಾ ಬತ್ತೀನಿ ಪಂದ್ ಮಸ್ತ್ ಜನಕ್ಕೆ ಒಂಜಿ ಕ್ವಶನ್ ಉಪ್ಪು ಸೊ ಆಯ್ತಾ ಆ ಮೂಜಿ ಕ್ವಶನ್ಗೆ ಏನು ಸೊಲ್ಯೂಷನ್ ಕಣ ಇದೆ ಸೊ ಎಲ್ಲ ಪನ್ ಪೂಜಾರು ಒಂಜಿ ಕಮೆಂಟ್ಸ್ ಅನ್ನ ಮಂಗ್ ಪೂಜಾರ್ ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚ್ ತುಳು ಟಾಕ್ಸ್ ಏನು ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬೇಗನೆ ಸಬ್ಸ್ಕ್ರೈಬ್ ಮಾಡ್ಲೇ ಅಪ್ಪಂಡ ಮಸ್ತ್ ಜನಕ್ಕಿತ್ತ ಆವು ಅಪ್ಪಂಡ ವ್ಲಾಗ್ ಇತ್ತ ಲಾಸ್ಟ್ ಇಯರಿಂಗ್ ಕಲೆಕ್ಷನ್ ಅಂತ ಪಾಡ್ದಿತ್ತೀನಿ ಹಿಡ್ದು ಬೊಕ್ಕ ದಾಲ್ ವ್ಲಾಗ್ ಪಾಡಿಜಂಡ್ ಅವನ ಮಸ್ತ್ ಜನಕ್ಕೆ ಒಬ್ಬಳು ದಾನೆ ವ್ಲಾಗ್ ಪಾಡೊಂದು ಇಜ್ಜಲ್ ದಾದ ವಿಷಯ ಅದು ಪಂದ್ ಸೊ ಸುಮಾರು ಜನ ಎನ್ನ ಕಾಂಟ್ಯಾಕ್ಟೆಡ್ ಉಪ್ಪುನಕಲ್ ಬೊಕ ಇನ್ಸ್ಟಾ ಇತ್ತಿನಕಲ್ ತೂದುಪ್ಪುವರು ದಾದ ಪಂಡ ಯಾನ್ ಕುಡೊಂಜಿ ಚಾನಲ್ ಸ್ಟಾರ್ಟ್ ಮಲ್ತದೆ ಮಲಯಾಳಿ ವ್ಲಾಗ್ ಅಂಚದು ನಮ್ಮ ತುಳು ಚಾನಲ್ ದಕ್ಲೆಗ ಅದುಪ್ಪು ಸೊಂಬಲ್ ತುಳು ವ್ಲಾಗ್ ಫಿಟ್ ಮಲ್ತೊಂದುಲ್ಲ ಅದುಪ್ಪು ಇಚ್ಚಿಂಡ ದಾದನೆಲ್ಲ ರೀಸನ್ ಉಪ್ಪು ಪಂದ್ ಸೊ ಐತ ವಿಷಯ ಬರೊಂದುಲ್ಲ ಯಾನ್ ಸೊ ದಾಯೆ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಮಲಯಾಳ ವ್ಲಾಗ್ ಯಾನ್ ದಾಯೆ ಸ್ಟಾರ್ಟ್ ಮಲ್ತೀನಿ ತುಳು ವ್ಲಾಗ್ ಫಿಟ್ ಮಲ್ತೊಂದುಲ್ಲೇನ ಅವು ದಾಣೆ ಅಂಚ ಐಡಿಯಾ ಬತ್ತೀನಿ ಪಂದ್ ಮಸ್ತ್ ಜನಕ್ಕೆ ಒಂಜಿ ಕ್ವಶನ್ ಉಪ್ಪು ಸೊ ಆಯ್ತಾ ಆ ಮೂಜಿ ಕ್ವಶನ್ಗೆ ಏನು ಸೊಲ್ಯೂಷನ್ ಕಣ ಇದೆ ಸೊ ನಿಕ್ಲ ಕ್ವಶನ್ ಪಂಡ ನಿಕ್ಕಲ್ನ ಅವು ಡೌಟ್ಲ ಯಾನ್ ಕ್ಲಿಯರ್ ಮನ್ಪರುಲ್ಲೇನಿ ಅಂಚಾದ್ ಇನ್ನೊಂಜಿ ಎಲ್ಲೇ ವ್ಲಾಗ್ ಮನ್ಪುಗಾನೆ ಎನ್ನಿನಿ ನಾನು ಪಂಡ ಮಾತಕ್ಕೆಲ್ಲ ಸೌಖ್ಯ ಬಂದೇನಿವೆ ಅಂಚನೆ ನಿಕ್ಲೆಗೆ ಎನ್ನ ತುಳು ವ್ಲಾಗ್ಲ ತೂವೋಡು ಬಂದಿತ್ತಂಡ ಏನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಹಿಂಗೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಸ್ ಪಾಡೊಂದುಪ್ಪುಡೆ ದಾದಂಡ ಕಂಟೆಂಟ್ಸ್ ಇತ್ತನ ಮಸ್ತ್ ಟೈಮ್ ಪಂತಾನ ಕಂಟೆಂಟ್ಸ್ ಇತ್ತನ ಪಂಡ್ಲೆ ಎಲ್ಲ ಪನ್ ಪೂಜಾರು ಒಂಜಿ ಕಮೆಂಟ್ಸ್ ಅನ್ನ ಮಂಗ್ ಪೂಜಾರ್ ಸೊ ಸುರುಕು ಪೋದೊಂಜಿ ಕಮೆಂಟ್ ಮನ್ಪ್ಲೆ ದಾದನ್ನೆಲ್ಲ ಪಾಡ್ಲೆ ಎನ್ನ ಅಪ್ಪನ ಇಂಕಲ್ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ವ್ಲಾಗ್ ಪಾಡ್ರೆ ಅಪ್ಪಂಡ ನಮ್ಮ ಶುರು ಮನ್ಪುಗ ಸೊ ಅವೇ ಮೂಜಿ ಕ್ವಶನ್ ಮಲಯಾಳಂ ವ್ಲಾಗ್ ದಾಯೆ ಸ್ಟಾರ್ಟ್ ಮಾಡ್ತೀನಿ ತುಳು ವ್ಲಾಗ್ ಕ್ವಿಟ್ ಮಲ್ತೊಂದುಲ್ಲೇಲ ಬೊಕ್ಕ ನನ್ನ ತುಳು ವ್ಲಾಗ್ ಕ್ವಿಟ್ ಮಲ್ತು ಮಲಯಾಳ ವ್ಲಾಗ್ಗೆ ಸ್ಟಾರ್ಟ್ ಮನ್ಪುಣ್ಯ ಮಲಯಾಳ ವ್ಲಾಗ್ಗೆ ಕಂಟಿನ್ಯೂ ಮನ್ಪುಣ್ಯ ಪಂದ್ ಒಂಜಿ ಕ್ವಶನ್ಗೆ ಆನ್ಸರ್ ಮನ್ಪುನ ಪ್ಲಾನ್ ಪಂಡ ಪನೋಡಾಂಡ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಇಂಕ್ ಪಂಡ ಎಂಚಿನ ಪಂಡ ಇಂಕ್ ನನ್ನೊಂಜಿ ಚಾನಲ್ ಸ್ಟಾರ್ಟ್ ಮನ್ಪುನ ಇಂಟ್ರೆಸ್ಟ್ ಇಜ್ಜಿ ಒಂಜಿ ಚಾನಲ್ ಉಂಡು ಐಟಿ ಬಂಗಡಿ ಅನ್ ಮಲ್ತೊಂದುಲ್ಲ ದಾಪಂಡ ಇಂಕ ಟೈಮ್ ತಿಕ್ಕುಜಿ ವ್ಲಾಗ್ ಪಾಡ್ರೆ ಆಪುಜಿ ಶಾರ್ಟ್ ಮನ್ಪೆರ್ ಆಪುಜಿ ಅಂಚ ಅದು ತಿಕ್ಕಿನ ಟೈಮ್ ಇಡು ಒಂಜಿ ಚೂರು ಟೈಮ್ ಇಡು ಅಡ್ಜಸ್ಟ್ ಮಲ್ತೊಂದಿತ್ತೆ ಜಿಮ್ ಪೋಪುನ ಕಂಪ್ಯೂಟರ್ ಕ್ಲಾಸ್ ಪೋಪುನ ಇಲ್ಲಾಗ ಬರ್ಪುನ ಲಾಂಗ್ ಟ್ರಾವೆಲ್ ಆಪುಂಡು ಬೊಕ ಬಯ್ಯನಗ ದೂರನ ಮ್ಯಾಂಗ್ಳೂರ್ ಅಂಚೆ ಪೋಂಡ ಬೊಕ ಪನ್ಪುನ ಬುಡ್ಚಿ ವ್ಲಾಗ್ ಮನ್ಪರೆ ಟೈಮೇ ತಿಕ್ಕುಜಿ ಅಂಚ ಅದು ಮಲಯಾಳ ವ್ಲಾಗ್ ಮತ್ತು ಬುಡ್ಚಿ ಒಂಜಿ ವ್ಲಾಗ್ಡ್ ಕಂಟಿನ್ಯೂ ಮನ್ಪುಗ ನೇಟೊಂತೆ ಪಂಡ ಇಂದೇಟೆ ಚೂರು ಇಂಪ್ರೂವ್ ಮನ್ಪುಗ ವ್ಲಾಗ್ ಮನ್ಪುನ ಅಂಚ ಮಿನ ಮನ್ಪುಗ ಅಂದರೆ ಪ್ಲ್ಯಾನ್ ಪಾಡಿ ಬೊಕ ತೂನಗ ಎನ್ನ ಒಂಜಿ ಫ್ರೆಂಡ್ ಗೊತ್ತುಪ್ಪು ಮಾತಾಡ್ಲಿಕ್ಲ ಏನೊಂಜಿ ಬೆಸ್ಟ್ ಫ್ರೆಂಡ್ ಸುಷ್ಮಿತಾ ಪಂದೆ ಸೊ ಆ ಲಿಂಕ್ ಪಂಡಲ್ ಮಸ್ತ್ ಟೈಮ್ ಹಿಡ್ದು ಪನೊಂದುಲ್ಲಲ್ ಮಲಯಾಳ ವ್ಲಾಗ್ ಮಲಯಾಳ ವ್ಲಾಗ್ಲ ಸ್ಟಾರ್ಟ್ ಮನ್ಪು ಪಂದ್ ಬಟ್ ಎಂಕೆಂಜ ಪಂಡ ಇಂಕ ರಡ್ಡುಲ ಬ್ಯಾಲೆನ್ಸ್ ಮನ್ಪರೆ ಕಷ್ಟ ಆಪುಂಡು ಪಂದ್ ಇಂಕೊಂಜಿ ಡೌಟ್ ಇತ್ತನು ಪಂಡ ಯಾನ್ ಇಂಚ ಬ್ಯಾಲೆನ್ಸ್ ಮನ್ಪುಂಡು ಮಲಯಾಳ ತೂವೋಡು ತುಳುಳ ತೂವೋಡು ರಡ್ಡೇಕ್ಲ ಇಂಚ ವ್ಲಾಗ್ ಪಾಡುನಿ ಪಂದ್ ಇಂಕ್ ಐಡಿಯಾಸ್ ಇಜ್ಜಿ ಇತ್ತೆಲ ಇಜ್ಜಿ ದೇವೆರ್ನಾಜ ಪಂಡಿತ ಒಂಜಿ ಓಡಾಡಲ್ಲ ಯಾನ್ ಪೋಯೆ ಒಂಜಿ ಪ್ಲೇಸ್ಗೆ ಪೋಯೆ ಅಡೆ ಪೋಣ ಯಾನ್ ಇಂಚ ವೀಡಿಯೋ ಮನ್ಪೋಡು ಮಲಯಾಳಡ್ ಮನ್ಪೋಡ ತುಳುಟ್ ವ್ಲಾಗ್ ಮನ್ಪೋಡ ಗೊತ್ತಿಜ್ಜಿ ಅಂಚ ಒಂಚೂರು ಡೌಟ್ ಉಡುಲ್ಲೆ ದಾದ ಪಂದ್ ತೂಕ ಬೊಕ ವೀಡಿಯೋಸ್ ಮತ್ತು ಪಾಡುವ ಶಾರ್ಟ್ ವೀಡಿಯೋಸ್ ಸೈಟ್ ಪಾಡುಗ ಅಂದುಲ್ಲೆ ಮಸ್ತ್ ಕಂಟೆಂಟೆಡ್ ಮಲಯಾಳ ವ್ಲಾಗ್ಡ್ ಪಾಡುಗ ಅಂದು ಬೊಕ ಗೊತ್ತಿಜ್ಜಿ ಅನ್ನ ಪ್ಲಾನ್ ಇಂಚ ಪೋಪುಂಡು ಬಂದೆ ಗೊತ್ತಿಜ್ಜಿ ಇನಿ ಒಂಜಿ ಪನ್ಪೆ ಮುರಣಿ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮಂತಿ ಬೊಕ ಯಾನ್ ಇನ್ನೊಂದು ಡೈಲಿ ವ್ಲಾಗ್ಸ್ ಪಾಡೋಡು ಶಾರ್ಟ್ಸ್ ಪಾಡೋಡು ಅಂಚ ಮಾತ ದಾದ ಮಾತ ಪ್ಲ್ಯಾನ್ ಇತ್ತೆ ಆ್ಯಂಡ್ ಮಸ್ತ್ ದಾದ ಪಂಡ ಐಟಿ ಯಾನ್ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಐಟ್ ಫಸ್ಟ್ ಡೇ ಯಾನ್ ಸ್ಟಾರ್ಟ್ ಮಾಡ್ತೀನಿ ನಾನು 50 ಸಬ್ಸ್ಕ್ರೈಬರ್ಸ್ ಮಟ್ಟ ಪೋಯರ್ ಮಸ್ತ್ ಖುಷಿ ಆಂಡ್ ಇಂಕ್ ಎನ್ನ ತುಳುತಕ್ಕ ಲೈಕ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಮಸ್ತ್ ಕಮೆಂಟ್ಲ ಬೈದುಂಡು ವ್ಲಾಗ್ಗೆ ಮಸ್ತ್ ಲೈಕ್ಲ ಬತ್ತುಂಡು ಮಸ್ತ್ ವ್ಯೂಸ್ಲ ಪೋಂಡು ಮಸ್ತ್ ಖುಷಿ ಆಂಡ್ ಇಂಕ್ ಅವು ತೂದು ವ್ಯೂಸ್ ಮಾತ ಪೋಂಡತ ಪಂದ್
ಅಂಚನೆ ಓಕೆ ಅವು ಯಾನ್ ಪಂಡೆ ಫ್ರೆಂಡ್ ಪಂಡ ಒಂದು ಇತ್ತಲು ಬೊಕ್ಕ ಯಾನ್ ಪಂಡೆ ಬುರ್ಚಿಯ ಪಂಡ ಒಂಜಿ 10K ಮಾತ ಆಬಡೇನ ಸಬ್ಸ್ಕ್ರೈಬರ್ ತುಳುಟ್ಟು ಬೊಕ್ಕ ಯಾನ ಐಟ್ ಕಂಟಿನ್ಯೂ ಮನ್ಪು ಅಪ್ಪನ ಗಂಡಲ್ ಟ್ರಡ್ಡೆನ್ಲ ಬ್ಯಾಲೆನ್ಸ್ ಮನ್ಪರಪ್ಪ ಸೊ ಅಲ್ಲಿ ಪಂಡಲ್ ಬುರ್ಚಿ ಈ ಮಲಯಾಳ ಸ್ಟಾರ್ಟ್ ಮನ್ಪು ಪಂಡಲ್ ಪಂಡ ಯಾನ್ ಮಲಯಾಳಿ ಅತ್ತೆ ಅಂಚದ ಈ ಮಲಯಾಳಿ ಸ್ಟಾರ್ಟ್ ಮನ್ಪು ಪಂದು ಅಲ್ಲೊಂಜಿ ಫೋರ್ಸ್ ಮಂತ್ ಒಂದು ಇತ್ತಲ್ಲ ಮಲಯಾಳಿ ಸ್ಟಾರ್ಟ್ ಮನ್ಪು ಮಲಯಾಳಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪು ಪಂದು ಅಂಚೆ ಬೊಕ್ಕ ದಾದನ ಒಂಜಿ ಪ್ಲ್ಯಾನ್ ಮಲ್ತದ್ದು ಮಲಯಾಳಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ ಫಸ್ಟ್ ಡೇ ಮುರಣಿ 17th ದಾನ ಅಂಚ ಐಟೊಂಜಿ ವ್ಲಾಗ್ಲ ಪಾಡ್ದೆ ಏರ್ ಮಾತ ಆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮುಂದೆ ನಾನು ಪಾಡ್ದೆ ತುಲೆ ರಿಚು ಮಲಯಾಳಂ ವ್ಲಾಗ್ ಪಂದು ಸೊ ಐನ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕಲ್ ಇಡೇ ಮುಟ್ಟ ಎಂಕ್ ಸಪೋರ್ಟ್ ಮಲ್ತೊಂದು ಬೈದಾರೆ ಎನ್ನ ತುಳು ವ್ಲಾಗ್ಗೆ ಸಪೋರ್ಟ್ ಮಲ್ತೊಂದು ಬೈದಾರು ಯಾನ್ ಇಜ್ಜಿ ಪಂದ್ಬಿಟ್ಟು ಸತ್ಯ ಪನ್ನೋಡಂಡ ಯಾನ್ ಎರಡಂಡಲ್ಲ ಪಂಡ ನಾನ್ ಯೂಟ್ಯೂಬರ್ ನಕಲು ಒಳ್ಳೆರತ್ತೆ ಅಕಲ್ಡ ಪೋದು ಪಾತೆ ಅಕಲ್ಕೇನು ವೆರೆಂಡ ಪಂಡ ಎಂಚಿನ ನಿಕ್ ಚಿನ್ನ ಪನ್ಪುನಪ್ಪ ಏತು ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಪಂದಿಕೇನು ವೇರು ಅಪ್ಪ ಯಾನ್ ಪನ್ಪೆ 2 ಆ ಲಾಸ್ಟ್ ಟೈಮ್ ಇಂಕ 2 ಇತ್ತೆ 4 ಆಯ್ನಿ 2.3 ದಾನೆ ಇತ್ತು ಸೊ ಅಕ್ಲಿಗೆ ಶಾಕ್ ಅಂಡ್ 2.3 ಯೂಟ್ಯೂಬ್ಡ್ ಮಸ್ತ್ ಕಷ್ಟ ಉಂಡು ನೀನು 2.3 ಆಯರ್ನೆ ಐಕಿ ಮಸ್ತ್ ಕಷ್ಟ ಬರ್ತದೆ ಉಪ್ಪು ಬಂದು ಅಂಚ ಪಂಡಿರ್ ಗೊತ್ತಂಡ ಅಪ್ಪ ಇಂಕ 2.3 ಸಬ್ಸ್ಕ್ರೈಬರ್ ಇಂಕ ತಿಕ್ಕೊಡಂಡು ಯಾನ್ ಏತ್ ಬಂಗ ಬತ್ತು ಉಪ್ಪ ಆ್ಯಂಡ್ ಅಕ್ಲಿಗೆ ಯಾನ್ ಏತ್ ಇಂಪ್ರೆಸ್ ಆದುಪ್ಪ ಇಂಪ್ರೆಸ್ ಆಂಡ ಮಾತ್ರ ಸಬ್ಸ್ಕ್ರೈಬರ್ಸ್ ತಿಕ್ಕುನಿ ಎಂಕಲ ಒಂಜಿ ವೀಡಿಯೋ ಅಕ್ಲಿಗೆ ಇಷ್ಟ ಆಂಡ ಎಂಕಲ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಹಾಕೊಂಡು ಅಂಚನೆ ಎಂಕಲ ಮಲ್ಪುನ ವೀಡಿಯೋಸ್ ಉಪ್ಪುನಿ ಸತ್ಯ ಪನೋಡಾಂಡ ಬೊಕ್ಕ ಸಬ್ಸ್ಕ್ರೈಬರ್ಸ್ ನಕ್ಕಲು ಪಂಡ್ರೆ ಹಾಕುಚ್ಚಿ ಅವೇ ವೀಡಿಯೋಸ್ಗೆ ಜಾಸ್ತಿ ದಾಪುನಿ ಯಾನೊಂಜಿ ವೀಡಿಯೋ ಪಾಡ್ದಿತ್ತಂಡ ಮುರಣಿ ಯಾನೊಂಜಿ ಅಮ್ಮನಲ ಎನ್ನಲ ಒಂಜಿ ವೀಡಿಯೋ ಪಾಡ್ದಿತ್ತ 10 minutes ಖಾಲಿ 10 minutes 5K ಮುಟ್ಟ ವ್ಯೂಸ್ ಪೋತು ಮಸ್ತ್ ಖುಷಿ ಅಂಡ್ ಇಂಕ್ ಇನ್ನು ಫಸ್ಟ್ ಟೈಮ್ ಜೀವ ಮನಡ್ ಒಂಜಿ 1 hourಗೆ 1K ಪೋಯಿನ ಯಾನ್ ತೂತೆ ಸತ್ಯ ತೂತೆ ಬಟ್ 5K ಅವಳ 10 minutes ಖಾಲಿ 10 minutes 7 minutes ಅನ್ನಾಗ 3K ಅಂಡ್ 10 minutes ಅನ್ನಾಗ 5K ಆದ ಅಂಡ್ ಅಂಚ ಮಸ್ತ್ ಖುಷಿ ಆಂಡ್ ಹಿಂಗ್ ಐನತುದೆ ಆ್ಯಂಡ್ ಒಂಜಿ ಕ್ವಶನ್ಗೆ ಒಂದು ತಿಕ್ಕೊಂಡಿಕ್ಲೆಗ್ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮನ್ಪ ರೀಸನ್ ಸೊ ಏನ ಫ್ರೆಂಡ್ ಬೊಕ್ಕ ಪಂಡಲ್ ಅಂಚೆ ಯಾನ್ ಬೊಕ್ಕ ಓಕೆ ಸ್ಟಾರ್ಟ್ ಮನ್ಪ ಈ ಮಾತ್ರ ಕಂಟೆಂಟ್ ಕೊರೊಂದು ಉಪ್ಪೋಡು ಬಂದು ಬಂಡೆ ಈ ಕಂಟೆಂಟ್ ಕೊರ್ ಜನ ಆಪುಜಿ ಕಂಟೆಂಟ್ ಕೊರೊಂದು ಉಪ್ಪೋಡು ಅಂಚ ಯಾನ್ ಸ್ಟಾರ್ಟ್ ಮನ್ಪ ಸೊ ದೆನ್ ಆಲ್ ಪಂಡಲ್ ಓಕೆ ಯಾನ್ ಕಂಟೆಂಟ್ ಕೊರ್ಪೆ ಬಂದು ಬೊಕ್ಕ ಕಂಟೆಂಟ್ ಕೊರಿಯಲ್ಲ ಅಲ್ಲಿ ಕಂಟೆಂಟ್ ಪಂಡ ಕೊರೊಂದುಲಲ್ಲ ಶಾರ್ಟ್ ವೀಡಿಯೋಸ್ಗೆ ಮಾತ್ರ ಮಲ್ತಿಜ್ಜಿ ಅಂತ ಟೈಮ್ ತಿಕ್ಕೊಂದಿಜ್ಜಿ ಒಚ್ಚಿ ಕೊಡ್ತಲ್ಲ ಇನ್ನನ್ನೆಲ್ಲ ಮಲ್ತಿಜ್ಜಿ ನಾನೇ ತೆಲ್ಲಕ್ಕೇನು ಅಲ್ಲ ಈ ಮಲ್ತಲ್ಲ ಒಂದು ನಾನು ಇಂಚಿನ ಪರೋಡು ಗೊತ್ತಿಜ್ಜಿ ಇಂಕ್ ತೂಕ ಮಲ್ಪೋಡು ಬಂದು ಪ್ಲ್ಯಾನ್ ಉಲ್ಲೆ ಮಲ್ಪ ಬೊಕ್ಕ ಓಕೆ ಆಯ್ತಾ ಸೊ ಇದು ತಿಕ್ಕೊಂಡು ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮಾಡುವ ನನ್ನ ಫ್ರೆಂಡ್ ಫೋರ್ಸ್ ಮಾಡ್ತೀನಿ ಇಂಕ್ ಅಂಚದ ಬುಕ್ ಇಂಕ್ಲು ಇಂಟ್ರೆಸ್ಟ್ ಬರ್ತದೆ ಮಲಯಾಳಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗಪ್ಪ ಅಂತ ಸೊ ಎನ್ನ ಭಾಷೆ ಮಲಯಾಳಿ ಅದು ಏನು ತುಳುಳ ಮಲ್ತಂದ್ರೆ ಮಲಯಾಳಿಲ ಮಲ್ಪಂದೆ ಕುಳ್ಳ ತಪ್ಪಾಪು ಅಂಚದ ಏನು ಮಲಯಾಳಿ ವ್ಲಾಗ್ಲ ಸ್ಟಾರ್ಟ್ ಮಾಡಿದೆ ಸೊ ಇಂದು ಎನ್ನ ಫಸ್ಟ್ ಅದು ಕ್ವಶನ್ ಗೊತ್ತಾರ ಸೊ ನೆಕ್ಸ್ಟ್ ಕ್ವಶನ್ ತುಳು ವ್ಲಾಗ್ ರಿಚು ತುಳು ಟಾಕ್ಸ್ ನೇನು ಕ್ವಿಟ್ ಮನ್ಫಾರ ಸೊ ದೇವೇರ್ ನಾಚಾರ ಯಾನು ಕ್ವಿಟ್ ಮಲ್ಪುಜಿ ದಾಯ್ ಪಂಡ ಎನನ್ ಒಂಜಿ 10 ಜನ ಎನನ್ ತೂದು ಗುರ್ತ ತಿಕ್ಕೊಂದು ಉಂಡು ಪಂದಾಂಡ ಎನ್ನ ರಿಚು ತುಳು ಟಾಕ್ಸೇ ಕಾರಣ ಪಂದು ಪನ್ಪೆ ಎನ್ನ ಈ ತುಳು ವ್ಲಾಗ್ಡ್ ಯಾನು ತುಳು ವ್ಲಾಗ್ ಸ್ಟಾರ್ಟ್ ಮಲ್ತಿಜಿ ಪಂದಾಂಡ ಸುಮಾರು ಜನಕ್ಕೆ ನಾನು ಗುರ್ತ ತಿಕ್ಕದು ಅಂದು ಯಾನ್ ಏರ್ ಪಂದು ಗೊತ್ತಾತು ಅಂದು ಎಂಕ್ ದುಂಬು ಎಂಚಿನ ಟ್ಯಾಲೆಂಟ್ ಇತ್ತು ಬಂದು ದೇವೇರ್ ನಜು ಗೊತ್ತಾತು ಅಂದು ಯಾನು ದುಂಬು ಒಂಜಿ ನಾವು ಶಾರ್ಟ್ ಇದು ವ್ಲಾಗ್ ಪಾಡ್ದೆ ಅದು ಪಂಡ ಡ್ರಾಮಾಗೆ ಬೋದಿತ್ತಿನ ಸೊ ಅಪ್ಪಗೆ ಏರ್ಲ ಇನ್ನು ಆತ್ ಮೈಂಡ್ ಮಲ್ತಿಜಾರು ಬಟ್ ಯಾ ಮುರಣಿ ಆ ಶಾರ್ಟ್ ಇಂಕ್ ಯಾನ ಇಜ ಆ ಮೆಗಾ ಆಡಿಷನ್ ಏನು ಸೆಲೆಕ್ಟ್ ಆತಿಜಿ ಸತ್ಯ ಪನ್ನಡ ಏನು ಮೂಜಿ ಆಡಿಷನ್ ಪೋತೆ ಒಂಜಿ ರಡ್ಡು ಮೂಜಿ ಆಡಿಷನ್ ಪೋತೆ ಮೂಜಿ ಆಡಿಷನ್ ರಡ್ಡು ಆಡಿಷನ್ ಏನು ಸೆಲೆಕ್ಟ್ ಆತಿ ಡೈರೆಕ್ಟ್ ಸೆಲೆಕ್ಷನ್ ಆತೀನಿ ನಾನು ಒಂಜಿ ಶಾಲೆ ಡೈರೆಕ್ಟ್ ಸೆಲೆಕ್ಷನ್ ಮಲ್ತಿರು ಬೊಕೊಂಜಿ ನಮ್ಮ ಓಲೋ ಅಂಚಿಗೆ ಮಸ್ತ್ ದೂರ ಇಂಕ ಆ ಪ್ಲೇಸ್ ಗೊತ್ತಿಜ್ಜಿ ಓಮಂಜೂರ್ಲ ಓಲೋ ಆಯ್ನಿ ಸೊ ಅಲ್ಪ ಎಂಡಕ್ಕೆ ಎಣ್ಣೆ ಸೆಲೆಕ್ಷನ್ ಮಲ್ಪೋಡ ಅಪ್ಪ ಯಾನು ಹೆಂಗೆ ಗೊತ್ತಿಜ್ಜದೆ ಮಲ್ಪ್ಲೆ ಬಂದು ಸೊ ಅಕಲ್ ಪಂಡಿರ್ ಇರ್ನೈಕತ್ತು ಇನ್ನ ಟ್ಯಾಲೆಂಟಿಗೆ ಹೆಂಗೆ ಸೆಲೆಕ್ಟ್ ಮಲ್ತಂದಿಲ್ಲ ಸೊ ಅವಳ ಏನು ಸೆಲೆಕ್ಟ್ ಆಯೆ ಲಾಸ್ಟ್ ಇತ್ತೀನಿ ಮೆಗಾ ಆಡಿಷನ್ ಬಂದಾನಾಗ ಮಾತಾಡ್ಲಿಕ್ಕೆ ಗೊತ್ತುಪ್ಪುಣು ಇನ್ಫ್ಲುಯೆನ್ಸ್ ಉಪ್ಪುಣು ಮಸ್ತ್ ಇಟ್ಟು ಬೊಕ್ಕ ಅಲ್ಪ ಉಪ್ಪುಣು ಬೊಕ್ಕ ಗೊತ್ತಿಜ್ಜಿ ನಮ್ಮ ಬ್ಯಾಡ್ ಲಕ್ ಪನ್ಪನೋಲಿ ಯಾನ್ ಅಂಚನೆ ಎಣ್ಣೆ ಆತೆ ಬಟ್ ಮಸ್ತ್ ಜನ ಏನಿದು ಪರ್ ಅಲ್ಲಿ ಸೆಲೆಕ್ಟ್ ಆತಿಜ್ಜಲ್ ಬೊಕ್ಕ ದಾಯ ಅಲ್ಲ ವೀಡಿಯೋನ್ ಮಾತ ಪಾಡುವಲ್ ಪಂದ್ ಎಂಕಿಜ್ಜೆ ಸತ್ಯ ಪನೋಡ ಆ ಒಂಜಿ ಸ್ಟೇಜ್ ಮಸ್ತ್ ಸ್ಪೆಷಲ್ ಪಂದೆ ಪನೋಲಿ ಆ ಡ್ರಾಮಾ ಸ್ಟೇಜ್ ದೇವೇರ್ ನಾಜ ಹಿಂಗೆ ಡ್ರಾಮಾ ಪಂಡಾವಡಿ ಹಿಂಗೆ ಕೊಂಚ ಆ್ಯಕ್ಟಿಂಗ್ ಪಂಡಾವಡಿ ಹಿಂಗೆ ದೇವೇರ್ ನಾಜ್ ದಾಲ ಗೊತ್ತಿಜ್ಜಿ ಸತ್ಯ ಪನೋಡ ಒವೇ ರೀತಿದ ಪ್ರಾಕ್ಟೀಸ್ ಪಂಡ ದುಂಬು ಎಲ್ಲಿ ಉಪ್ಪುನಗ ದಾಲ ಮಲ್ತಿನ ಅಲತ್ಯಾನ್
ಡ್ಯಾನ್ಸ್ ಡ್ಯಾನ್ಸ್ ಕ್ಲಾಸ್ಗೆ ಒಂಚಿ 2 months ತನ ಪೋದಿತ್ತೆ ಇಲ್ಲಿ ನಾವೇ ಬೊಕ್ಕೆ ಇಂಕ್ಲೇ ಪ್ರಾಕ್ಟೀಸ್ ಮಾಡ್ತೀನಿ ಯಾನ್ ಲಕ್ಕಲ್ಲ ಇಲ್ಲಡಿತ್ತು ಪದ್ಧತಿ ಪಂಡು ಡ್ಯಾನ್ಸ್ ಮಾಡ್ತಿದ್ದೀನಿ. ಬಟ್ ಡ್ರಾಮಾ ಏನು ಆ ಆ್ಯಕ್ಟಿಂಗ್ ಇಂಕ್ ಸತ್ಯವಾದ ದಾಲ ಒಂಜಿ ಚೂರು ಆಯ್ತಾ ಇಂದು ಇಜ್ಜಾನ್ ನಾಲೆಜ್ ಇಜ್ಜಾನ್ ಶಾಲೆಡ್ ಬತ್ತಂಡು ಪೋಯೆ ಅಂಚಾದವು ತಿಕ್ಕನ್. ಸೊ ಐಟ್ ಯಾ ಮುರಣಿ ಒಂಜಿ ಯೂಟ್ಯೂಬ್ ತಿಕ್ಕಿನ ವೀಡಿಯೋ ನಾನು ಅಪ್ಲೋಡ್ ಮನ್ಪುನಾಗಿಜ್ಜೆ ಎಂಕ್ ಅಪ್ಲೋಡ್ ಮಂದಾಯ್ ಬೊಕ್ಕೆ ನಾನು ಸ್ಟೇಟಸ್ ಪಾಡಿ ವಾಟ್ಸಪ್ಡು ಮಸ್ತ್ ಜನ ತೂಯಿರು ಎನ್ನ ಫ್ಯಾಮಿಲಿ ತಕಲು ಮಾತಾಡ್ಲೇ ಗೊತ್ತುಂಡು ವಿಷಯ ಬಟ್ ಏರ್ಲ ಅಪ್ಪಗೆ ಸಪೋರ್ಟ್ ಮನ್ಸಿಜ್ಜೇರು ಪಾಡ್ದಾನಾಗಿಜ್ಜೆ ಮಸ್ತ್ ಜನ ಹಿಂಗೆ ನಿನ್ನ ಮಿತ್ ಪ್ರೌಡ್ ಫೀಲ್ ಬರೋಂದುಂಡು ಇಷ್ಟು ಮಸ್ತ್ ಜನ ಒಂಜೊಂಜಿ ಕಮೆಂಟ್ ಹಿಂಗೆ ಏತು ಖುಷಿಯಾಗಿ ಗೊತ್ತುಂಡೆ. ಲಾಸ್ಟ್ ಟೈಮ್ ಅವ್ರು ಪಾಡ್ದಿತ್ತು ಆ ವೀಡಿಯೋನ ಏರ್ಲೈನ್ ತಿಂದು ಮನ್ಸಿರ ಅದಪ್ಪು ಪಂಡ ಗೊತ್ತಾದಪ್ಪ ಅಂದೇರಿಗ್ಲ ಯಾನು ಇನ್ಸ್ಟಾಡ್ ಪೋಸ್ಟ್ ಮಾಡ್ತಿದ್ದೆ ವಾಟ್ಸಪ್ ಪಾಡ್ದೆ ನಿಜನ ಗೊತ್ತಿಜ್ಜಿ ಇನ್ಸ್ಟಾಡ್ಲ ಮಸ್ತ್ ಒಂಜಿ 12K ಮುಟ್ಟ ವ್ಯೂಸ್ ಪೋಂಡು ಮಸ್ತ್ ವೀಡಿಯೋಗೆ ಪೋಪುಜಿ ಸಾಧಾರಣ ಒಂಜೊಂಜಿ ವೀಡಿಯೋ ಕಂಟೆಂಟ್ಸ್ ಇತ್ತು ಮಾತ್ರ ವೀಡಿಯೋಗೆ ಪೋಪುಂಡು 10K ಮಿತ್ 12K ಮುಟ್ಟ ಆಂಡ್ ವಾಟ್ಸಪ್ಡು ಮೆಸೇಜ್ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ನಿನ್ನ ತೂನಾಗ ಮಸ್ತ್ ಮಸ್ತ್ ಬತ್ತು ನಿಂಗೆ ಮಸ್ತ್ ಖುಷಿ ಆಂಡ ಇಂತುದು ಅಂಚಾದ ಒಂಜೆಂಚಿನ ಗೊತ್ತುಂಡೆ ನಮ್ಮಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಿಬೇಕು ಒಂಜಿ ಜನ ಇಂಕ್ಲು ಓಡಂಡು ಪೋಂಡ ಇಂಕ್ಲು ದೇವಸ್ಥಾನ ಮೇಲೆ ಪೋಂಡ ಕೇನುವೇರು ಇರು ಯೂಟ್ಯೂಬರ್ ಅತ್ತೆ ಮುರಾಣಿ ಓಲ ಪೋದಾನ ಕೇಂಡರು ಇರು ಯೂಟ್ಯೂಬ್ ಚಾನಲ್ ಏನ ಕಂಪ್ಯೂಟರ್ ಕ್ಲಾಸ್ಡು ಮ್ಯಾಮ್ನಕ್ಲು ಇಲ್ಲೇರು ಅಕ್ಲು ಪೊಸತ್ತು ಬರ್ತೀನಿ ಸತ್ಯವಾದ ಹಿಂಗೆ ಗೊತ್ತಿ ಜನ ಕ್ಲಿಯರ್ ಬಂದು ಇಂಕ್ಲು ಜಸ್ಟ್ ಡೌಟ್ ಇತ್ತು ಕೇನೋದಿತ್ತ ಕಂಪ್ಯೂಟರ್ ಕ್ಲಾಸ್ಡು ಅವರ ಮ್ಯಾಮ್ ಬತ್ತು ಪಂಡೇರು ಈ ಯೂಟ್ಯೂಬ್ ಮನ್ಪೋತ ಎಣ್ಣೆ ನಾನು ತೂತೆ ಯೂಟ್ಯೂಬ್ ಚಾನಲ್ ಒಂಜಿ ತೋಲೆ ಒಲ್ಪಡ್ದೊಡೆ ಕನೆಕ್ಷನ್ ಉಂಡು ಒಂಚನೆ ಮಸ್ತ್ ಎಮೋಷ್ನಲ್ ಆಯೆ ಆ ಟೈಮ್ ಪಂಡ ಮಸ್ತ್ ಜನಕ್ಕೆ ಗುರ್ತಿದ್ದಿಕ್ಕು ಬೊಕ ಯಾನ್ ದಾಯಿ ಕ್ವಿಟ್ ಮಲ್ಪೊಡಿ ಎನ್ನ ರಿಚ್ಚು ತುಳು ಟಾಕ್ಸ್ ಯಾನ್ ದಾಯಿ ಕ್ವಿಟ್ ಮಲ್ಪೊಡಿ ಯಾನ್ ಕ್ವಿಟ್ ಮಲ್ತೊಂದಿಜ್ಜಿ ಚಾನಲ್ನ ಕಂಟಿನ್ಯೂ ಮಲ್ಪುವ್ಯಾನ್. ಸೊ ಎನ್ನ ಕ್ವಶನ್ಸ್ಗೆ ನಿಕ್ಲೆಗ್ ಆನ್ಸರ್ ತಿಕ್ಕಂಡು ಪಂದಿನ್ನುವೆ ಅಂಚಾದ ಕ್ವಿಟ್ ಮಲ್ತೊಂದಿಜ್ಜಿ ರಿಚ್ಚು ತುಳು ಟಾಕ್ಸ್ ಎಂಕ್ ಬೋಡೆ ಎನ್ನ 2K ಸಬ್ಸ್ಕ್ರೈಬರ್ಸ್ ಉಳ್ಳೇ ರೈಟ್. ಸೊ ಯಾನ್ ಕ್ವಿಟ್ ಮಲ್ಪೆರ ಪೋಪುಜಿ ಆ ವಿಷಯಡ್ ಅಂಚೆನೆ ಮಸ್ತ್ ಜನ ಪಂಡ ಮಸ್ತ್ ಹೊತ್ತು ಒಂಜಿ 4-5 ಜನ ಅವು ಹಿಂಗೆ ಮಸ್ತ್ ಜನನೇ ಫ್ಯಾಮಿಲಿ ಡಾವಡ್ ಬೊಕ ಏರ್ ಬಂದು ಪುದಾರ್ ಪಂಡ ಬೊಡ್ಚಾದುಪ್ಪು ನಿಕಲ್ನೊಟ್ಟಿಗೆ ರೀಲ್ಸ್ ಮನ್ಪೋಡು ಬಂದು ಪಂಡೇರು ಮುರಣಿ ಇಂಕಲ್ನ ಇಲ್ಲದಡೆ ಪೋಯಿ ಅಲ್ಪ ಒಂಜಿ ಜನ ಬತ್ತದ ಪಂಡೆ ಎನ್ನ ಪಂಡಾಕಲ್ ರೀಲ್ಸ್ ಮತ್ತು ಮನ್ಪುಜೇರು ಎನ್ನ ಬಾಲೆ ಅರ್ನ ಬಾಲೆಗೆ 2 years ಸಮಥಿಂಗ್ ದಾದನ ಆತಿನಿಗೆ ಎನ್ನ ಬಾಲೆದೊಟ್ಟಿಗೆ ರೀಲ್ಸ್ ಮನ್ಪೋಣ ಹಿಂಗೆ ಸಣ್ಣ ಮನ್ಪೋಣ ಪಂಡ ಯಾನ್ ರೈಡಿ ಯಾನ್ ಏರ್ ಪಂಡರಿಜ ರೀಲ್ಸ್ ಮನ್ಪುಗನ ಪಂಡೆ ಯಾನ್ ರೈಡಿ ಮನ್ಪುಗ ಪಂದೆ ಪನ್ಪೇನ್ ಅಂಚಾದ ಪಂಡೇರು ಗೊತ್ತನ ಅಪ್ಪ ಯಾ ಪಂಡೆ ಇತ್ತಲೇ ತುಂಬ ಬಲ್ಲೆ ಪಂಡ ಪಾರ್ ಪಂಡೇರು ಈಜಿ ಬಾಲೆ ಜೈದನಿತ್ತ ಈಡೆ ಬರೋಂದುಪ್ಪು ಅತ್ತ ಇಂಕಲ ದುಂಬುದಿಲ್ಲಗ ಈ ಬರೋಂದುಪ್ಪು ಅತ್ತ ಇಡೆ ಅಪ್ಪ ನಿಂಗೆ ರೀಲ್ಸ್ ಮಲ್ಪುಗ ನಿನ್ನ ವೀಡಿಯೋಸ್ ಮಾತೆ ಅಂತ ತೂಪೆ ಡೈಲಿ ಕುಲ್ಲೊಂದು ಅಂಚೆನ ಹಸ್ಬೆಂಡ್ ಅಜ್ಜಿ ಮತ್ತು ಅಮ್ಮ ಮತ್ತು ಕೇನ್ವೇರು ಫ್ಯಾಮಿಲಿ ತಗೊಂಡು ಮತ್ತೆ ರೀಲ್ಸ್ ನೋಡಿ ಏರವ್ಪು ನಂಚ ಆರು ಪಂಡೇರಿಗೆ ಎನ್ನ ನೇಬರಾಲ್ ದುಂಬು ಅಂಚ ಪಂಡೇರಿಗೆ ಹಿಂಗೆ ಮಸ್ತ್ ಖುಷಿ ಆಂಡ ಇಂಕೇಂದು ಪಂಡಂಬೇರ 6 ವ್ಲಾಗ್ ಮತ್ತು ತೂಪೇರು ಬಂದು ಬಣ್ಣಾಗ ಹಿಂಗೆ ಆತೆ ಬೋಡಾಯಿನಿ ಒಂಜಿ ಸಪೋರ್ಟ್ ಮನ್ಪೇರು ಜನ ಬೋಡು ಬಂದು. ಸೊ ಹಿಂಗೆ ತಿಕ್ತೇರು ಸಪೋರ್ಟ್ ಮನ್ಪೇರು ಮಸ್ತ್ ಜನ ತಿಕ್ಕದೇರು ಅಂಚನೆ ಸಪೋರ್ಟ್ ಮನ್ಪ್ಲೇನಲ್ಲ ನಿಕಲ್ನ ರಿಚ್ಚು ತುಳು ಟಾಕ್ಸ್ ಮಿತ್ ಬರೋಡ ಅಂಡ ನಿಕಲ್ ಸಪೋರ್ಟ್ ಮನ್ಪೋಡು ಇಂಕ್ ಇತ್ತೆ ಸಪೋರ್ಟ್ ಮಲ್ತಿಜಾರ್ ಪಂದು ಯಾನ್ ದೇವೇರ್ ನಜ್ಜ ಪನ್ಪಿಸಿದ ಪಂಡ ಎಡ್ಡೆ ಸಪೋರ್ಟ್ ಮಲ್ತಿದಾರೆ ಇಂಕ್ ಇತ್ತೆ 2.5K ಮುಟ್ಟ ಇಂಕ್ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಅವು ಮತ್ತು ಮಲ್ಲ ಎಲ್ಲೇ ವಿಷಯದ ಅಲ್ಲತ್ತು ಮಲ್ಲನೆ ಅಂಚನೆ ಬೇಗ 3K ಆವಡು ನಿಕಲ್ ಬೇಗ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆತ ಯಾನ್ ಪನ್ಪುನಿ ಅಂಚದ ಯಾನ್ ಕ್ವಿಟ್ ಮನ್ಪುಜಿ. ಸೊ ಮಲಯಾಳ ವ್ಲಾಗ್ಗಳ ಸಪೋರ್ಟ್ ಮನ್ಪ್ಲೆ ಸೊ ರಡ್ಡು ಚಾನಲ್ಗಳ ಯಾನ್ ಬ್ಯಾಲೆನ್ಸ್ ಮಲ್ತದು ಅಪ್ಲೋಡ್ ಮನ್ಪ ತುಳುಟು ಬೋರ್ಡ್ అయినಗಳು ತುಳು ಚಾನಲ್ ದೈಟ್ ಕಮೆಂಟ್ ಮನ್ಪ್ಲೆ ಮಲಯಾಳ ಬೋರ್ಡ್ అయినಗಳು ಮಲಯಾಳ ಚಾನಲ್ ಕಮೆಂಟ್ ಮನ್ಪ್ಲೆ ಅಪಂಡ ಇನ್ನಿತ ವ್ಲಾಗ್ ಈತೆ. ಸೊ ಕ್ವಿಟ್ ಮಲ್ತೊಂದಿಜ್ಜಿ ಎನ್ನ ಫ್ರೆಂಡ್ ಪಣ್ಣೆಗ್ ಮಲಯಾಳ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಇಂಕ ರಡ್ಡಲ್ಲ ಇಂಕ ಬ್ಯಾಲೆನ್ಸ್ ಮನ್ಪ ಅಂಚದು ರಡ್ಡೆಗ್ಲ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಂಚೆ ಬೇಗನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.